ಫೈನಲ್ ಆದ ಎಂಕ್ಲು ರೀಚ್ ಆಯ ಪ್ಲೇಸ್ಗೆ. ಎಂಕ್ಲು ಒಂಜಿ ಎಲ್ಯ ಸ್ಮಾಲ್ ಟ್ರಿಪ್ಪು ಪ್ಲೇಸ್ಗೆ ರೀಚ್ ಆತ. ತಕ ಅವ್ಲು ಕುಲ್ದೇರಿ ಪೂರ ಫ್ರೆಂಡ್ ಹಾಕಲ್ಲ ಬತ್ತ. ಮೂಲೆ ಎಂಕ್ಲು ಫುಡ್ ಪೂರ ಮಲ್ಪ ಈ ಪ್ಲೇಸ್ ಬರ್ತದ. ಪ್ಲೇಸ್ ರೀಚ್ ಪ್ಲೇಸ್ ಪೂರ. ರೀಚ್ ಆಯ ಎಂಕ್ಲ ಪ್ಲೇಸ್ಗೆ. ಎಡ್ಡೆ ಪ್ಲೇಸ್ ಮಾತ. ವೆದರ್ ಪೂರ ತೊಂದರೆ, ಎಡ್ಡೆ ಕೂಲ್ ಆದುಂಡು ವೆದರ್. ಓಕೆ ಓಕೆ, ತೂವಲಿ ಪ್ಲೇಸ್ ಪೂರ. ವೆದರ್, ವ್ಯೂ, ಸೂಪರ್ ವ್ಯೂ. ಗಾಡಿ ಮೂಲ ಉಂತದ ಪೋಲ್ವ. ಸೊ ಪೋಂದಲ್ಲೇರು ಫ್ರೆಂಡ್ ಹಾಕ್ಲು ಪೂರ. ನೆಕ್ಸ್ಟ್ ಒಂತೆ ಕತ್ತಲೆ ಎಂಕ್ಲ ಫುಡ್ ಪೂರ ಒಂಜಿ ರೆಡಿ ಮಲ್ಪೆರೆ ಉಂಡು. ಅಂಚ ಟಿಕ್ಕ ಪೂರ ಮಲ್ಪ ಆಯ್ತಾನೆ. ಸೊ ಎಂಕಲ್ ರೀಚ್ ಆತ. ಇಂಜನ ಫ್ರೆಂಡ್ ತಾ ಪಂಡದು. ಎಂಕಲ್ ಒಟ್ಟಿಗೆ ಬೇಲೆ ಮಲ್ಪನಾಗ ಮುಲ್ಪ ಕಂಪನಿ, ಜಿಯಾನ್ ಕಂಪನಿ. ಸೊ ಎಂಕಲ್ ಒತ್ತ ಪಿದಾಯ್ ಬೈದು. ಒಂಜಿ ಎಲ್ಲಿ ಟ್ರಿಪ್ ಎಂಕಲ್ನ. ತಾ ಫೇಬ್ರೆ, how are you? Good. ಹಾಗೆ ಅರಬಿ ಮಾತ್ರ ಬರ್ಪುಂಡು, ಇದೆಲ್ಲ ಬರ್ಪುಜಿ ಲ್ಯಾಂಗ್ವೇಜ್. ಒಂಚೂರು ಮಕ್ಕಳನ್ನ ಲೋಕಲ್ ಲ್ಯಾಂಗ್ವೇಜ್ ಬರ್ಪುಂಡು ಈಗ ಅಂಚ. ತಕ ಪ್ಲೇಸ್ ಕತ್ತಲ ಒಂದು ಬರ್ತೀನಿ ಬರದರ ಎಂಚ ಕದಿಲ್ಲ. ಎಂಚ? He is my friend Taha. Taha. Taha Bashir. Taha Bashir. ಅವ ಜೋರ್ದಪ್ಪ. ಜೋರ್ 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 ದಕ್ಕ. عيني ايس كريم. ಐಸ್ ಕ್ರೀಮ್. ಅವರ عيني ಐಸ್ ಕ್ರೀಮ್. ಐನಿ ಐಸ್ ಕ್ರೀಮ್. ಸೊ ಎಂಕಲ್ನ ಪುರಂಜಿ ಪುರಂಜಿ ಐದು ಜನ ಬರಲ್ಲ ಕಾವಿಡು. ಸೊ ಸ್ಟಾರ್ಟ್ ಮಾಡ್ಬೋದು ಪೂರ. ಹಾಂ. ಬೆಚ್ಚ ಬೆಚ್ಚ. ರೆಡಿ ಮಾಡ್ತಂದಿಲ್ಲ ಪೂರ. ಜೋರು ಜೋರು ಜೋರು. ಎಂಕಲ್ನ ಫ್ರೆಂಡ್ ಮಿ ಮೈನ್ ವೆಹಿಕಲ್ ಪೂರ ರೆಡಿ ಮಾಡ್ತಂದಿಲ್ಲ ಮತ್ತೆ. ಹಾಂ, ಪಂತೀತ ನನ್ನಲ್ಲ ನನ್ನೆಲ್ಲ ಬರ್ರ ಉಂಟು. ಕೆಲವು ಐಟಮ್ ಫುಡ್ಡದವರ ಆತೀಚಿ ಬರ್ರ ಉಂಟು. ಕೆಲವು ಗಾಡಿ ಉಂಟು. ತಾ ಕುಡೊಂಜಿ ಗಾಡಿ ಬರ್ತೀನಿ ಎಂಕಲ್ಲ ತೂವಲ್ಲಿ ಗಾಯ್ಸ್. ಹಲೋ, ಕತ್ತಲೆ ತೋಜಿಂದಿ, ಮಿರಿ ಮಿರಿ ತೋಜಿಂದಿ. ತೂವಲ್ಲಿ ಕುಡೊಂಜಿ ಕುಡೊಂಜಿ ಗಾಡಿ ಬರ್ತಿಲ್ಲ. ರೆಡಿ ಮಾಡ್ತಂದಿಲ್ಲ. ಬತ್ತು ಬತ್ತು ಹೋದ. ರೆಡಿ ಮಾಡ್ತಂದಿಲ್ಲ ಮೀನು ಪೂರ. بس شو بس او بيازا اونيون. ماشي ماشي chicken. Fish fish ಹೌದಾ? ಅದೇ. نعم بوتيا. ಬಸ್ ಯಾಕಲ್ಲ ತೂಕಲ್ಲ ರೆಡಿ ಮಾಡ್ತಂದಿಲ್ಲ. ರೆಡಿ ಆಗುಂಡು. ಸೊ ಎಂಕಲ ಜಲ್ಲಿ ಟ್ರಿಪ್ ಔಟ್ ಸೈಡ್ ಬರ್ತದೆ. ಫುಡ್ ಪೂರ ಮಲ್ತದೆ, ಟಿಕ್ಕ ಮೀನು. بس يا كم دار عندك اوداني. ಟಿಕ್ಕ ಟಿಕ್ಕ ರೆಡಿ ಮಾಡ್ತಂದಿಲ್ಲ. ಎಂಚ ಮದ್ಮರೆ. ಟಿಕ್ಕದಾರು ಬೇರೆ ಎಂಕಲ್ನ ಮಾಮದೇರು ಟಿಕ್ಕದಾರು. ಟಿಕ್ಕ ಫುಲ್ ರೆಡಿ ಮಾಡ್ತಂದಿಲ್ಲ. ದಾದಾ ಅದನ್ನ ಅವಕ್ಕಲ್ಲ ಅವಿ ಮಸಾಲ, ಲೋಕಲ್ ಮಸಾಲ. ಅವು ಎಕ್ಕಡ ಕಂತೀತೆ. ಉದ್ದ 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 ಅಡ್ಡದ್ದು ಉದ್ದ ಇಂಚ. ಲೋಕಲ್ ಮಸಾಲ ಶ್ರೀಧರ ಚಕ್ಕರ್ ತೆಕ್ಕೊಂಡು ಇನಿ ವಿಡಿಯೋ ಕತ್ತ ಸೀದಾನೆ ಅವ. ಬೋಲೋ. ಕೋಲ್ಡ್ ತಾನೆ? ಹಾ. ಅವ ಅವ ತಾನೆ ಜೋರ್ ತಾನೆ. ಸೊ ಎಂಕಲ್ನ ಟಿಕ್ಕಾಗ ಪೂರ ರೆಡಿ ಬಂದೊಂದಿಲ್ಲ. ಟಿಕ್ಕಾಗ ಸುರಿ ಒಂದಿಲ್ಲ. ಮೂಜಿ ನಾಲ್ಕು ಜನ, ಮೂರು ಜನ. ಬಟ್ಟಲ್ ಬರೋದು. ಬಟ್ಟಲ್ ಪೂರ ಹಾಕಲ್ಲ ನಾನು. ಬರ್ತಾನ ಪುದುದತ್ತೆ ಎಂಚ ಕೌಂಟ್ರ್ ನೀರು ಬರ್ತಾನ. ಹಾಂ, ಪೋಯ್ ಪೋಯ್ ನೀರು ಬರ್ತವೆ. ರೆಡಿ ಮಾಡ್ಲಿ. ರೆಡಿ ಮಾಡ್ತದಲ್ಲ. ಇದು ಮುಲ್ತ ಫಿಶ್ ಹಾಕಲ್ಲ, ಎಡ್ಡೆ ಆಪುಂಡು. ಟಿಕ್ಕ ಮಲ್ತು ತಿಂದನ, ಸೂಪರ್ ಆಪುಂಡು. ವಾಲ್ ಅಬು ಅಬು. ರಡ್ಡ್ ಕೆಜಿ ಉಂಡು ಒಂಜಿ ಮೀನು. ಒಂಜಿ ಉಂಡು ಪಂಡ ರಡ್ಡ್ ಕೆಜಿ ಉಂಡು ಒಂಜಿ ಮೀನು. ಟಿಕ್ಕ ಮಲ್ಪರೆ ಉಂಡು. ಅಂಚ ಅವು ರೆಡಿ ಮಲ್ತೊಂದುಲ್ಲ ಮೀನು. ಐವತ್ತೆಂಟು ಟಿಕ್ಕ ಮಲ್ಪುಂಡು ಮೀನು. ರೆಡಿ ಮಲ್ತಿದ್ದೀರಿ ದಾದೆ. ಒಂಜಿ ದೆಕ್ಕರೆ ತಿಂದನೆ ಈ ಸೈಡ್. ಈ ಸೈಡ್ ಸಂದೀಪನೆ ಊರೊಂದು ಕತ್ತಲೆ ಉಂಟು, ತೋಚಿಜಿ ಕತ್ತಲೆ. ಹಾಂ. ಅಬ್ದುಲ್ ಅಂಕಲ್, ಅಬ್ದುಲ್ ಬಂದು. ಅಬ್ದುಲ್ಲಾ, ಅಯ್ಯೋ, best friend. Thank you. Ready ಆವಡ್ರ ಪಕ್ಕ ರೆಡಿ ಮಂತೊಂದುಲ್ಲೆರ್ ತೂವೊಲಿ. ಚೂರು ಕತ್ತಲೆಗ್ ಕ್ಲೀನ್ ಇಜ್ಜಿ. Pipe is available. Yes. Prawn tomato ready ಮಂತೊಂದುಲ್ಲೆರ್ ಮೂರ್ದು. ಅವು ಐನ್ ಬೇಯ್ಪಾರೆ ಬೇಯ್ಪಾರಿಜಿ. ಐಟ್ ಸುರಿ ದಿಕ್ಕ ಬೇ ಎಡ್ಡೆ ಬೇಯ್ನು. ಅವೇನೆ ತೂ ಸರ್ ಮಾಸ ಬೇತೆ. ಇಂದೆಟ್ ಮೂರ್ದು ಎಂಕುಲು ರೆಡಿ ಮಲ್ಪೊಂದು ರಪ್ಪ ರಪ್ಪ. ಎಂಕ್ಲ ಇತ್ತೆ ಫುಡ್ ರೆಡಿ ಆವೊಡು ಮಾತೆರೆಗ್ಲ. ಐಕಿತ್ತೆ ತೋಲಿ ತಿಕ್ಕ ಇತ್ತೆ ದೀತ ಮೀನು ಟಿಕ್ಕ ಫ್ರೈ ಮಸಾಲ ಐಕ್ ಮಸ್ತ್ ಮಸಾಲ ಪಾಡುಜಿ. ಮತ್ತು ಅವು ಒಂಥರ ಪುಳಿ ಮಸಾಲ, ಅವು ಎಡ್ಡೆ ಆಪುಂಡು, ಟೇಸ್ಟ್ ಆಪುಂಡು ಟಿಕ್ಕ. ಸೊ Chicken fresh. Fresh ಅವ ಚಿಕನ್. Yes. ಅವು ಏಕಲ್ದಾನೆ ಓ ಟೇಸ್ಟಿಂಗ್? Only taste. ಮಸಾಲ ದೇವೆ ನಾವೇ next. No need, no need. So ಮತ್ತೊಂದು ಆಯ್ತು. ಉಲ್ಲೇರ್, ಅವ್ಲು ಮಂತೊಂದುಲ್ಲೆರ್. ತೂಲೆ. ಪೂರ ಪೂರ ಟಿಕ್ಕ ಪೂರ ಮಂತೊಂದುಲ್ಲ. ಸೊ ಎಂಕಲ್ನ ಚಿಕನ್ ಟಿಕ್ಕ ರೆಡಿ ಮಲ್ತ್ ದೀತುಂಡಿತ್ತೆ, ಕಾಯ್ಪರೆ ಟಿಕ್ಕ. ಬೊಕ ಮೂಲ ಕೆಲವು ಸಲಾಡ್ ಐಟಮ್ ರೆಡಿ ಮಲ್ತ್ ದೀತುಂಡೆ. ಫಿಶ್ ಟಿಕ್ಕಾ ಫ್ರೈ ಎಂಕಲ್ನ ಸ್ಪೆಷಲಿಸ್ಟ್ ಉಲ್ಲೆರ್ ಅಬ್ದುಲ್ ಖಾದರ್. ಸ್ಪೆಷಲಿಸ್ಟ್ ಅಬ್ದುಲ್ ಖಾದರ್ ಟಿಕ್ಕಾ ಫ್ರೈ ಮಲ್ತೊಂದುಲ್ಲೆರ್. ಕಾಕಾ, how are you? Good? Good, too much. Now how much view available? Too much here. 5, 6. 5 6 ಮಾಲೆ ಪ್ಲಸ್ ಮಾಲೆ 5 6. ಟಿಕ್ಕಾ, ಫಿಶ್ ಟಿಕ್ಕಾ ಫ್ರೈ. ಒಂಜಿ ರೆಡ್ ರಡ್ಡ್ ರಡ್ಡರ ಕೆಜಿ ಮುಟ್ಟ ಉಂಡು. ಅದು ರಡ್ಡರ ಕೆಜಿ ಉಂಡು ಒಂಜಿ ಒಂಜಿ ನೆಟ್. ಇಂದೆಟ್ ರಡ್ಡರ ಕೆಜಿ ಉಂಡು. ಸೋಪ್ ಟಿಕ್ಕ ಫ್ರೈ ಆವೊಡು. ಸೊ ಮಸಾಲ ಬಾರ್ ಬಣ್ಣ ನಮ್ಮ ಊರ್ದಲಕ ಮಸಾಲ ಆಗ್ತದಲ್ಲ. ಭಾರಿ ಟೇಸ್ಟ್. ಟೇಸ್ಟ್ ಆಗ್ತದೆ ತಿಂದ್ರೆ ಪೂರ. ಸೊ ಪಲ್ಟಿ ತಾನೆ ಕಾಕ, ಪಲ್ಟಿ. ತೂನ ಗೆರಪೇರು ಏರ್ಲ ತಿನ್ನ. ಅಲ್ಲ, ಎಡ್ಡೆ ಟೇಸ್ಟ್ ಉಂಟು ಮಾತ್ರ, ಎಡ್ಡೆ ಟೇಸ್ಟ್. ಫ್ರೈ ಭಾರಿ ಟೇಸ್ಟ್ ಆಪುಂಡು. ಹಾಂ, ತೋಲಿ ಫುಲ್ ಅಲ್ಲ ಅಲ್ಲ ತೋಜೊಂದು ಇಜ್ಜಿ. ಸೊ ಎಂಕಲ್ ಒಂಜಿ ಔಟ್ ಸೈಡ್ ಟ್ರಿಪ್ ಆಯ್ತೀನಿ. ಸೊ ಪಿಂಚನೆ ಫುಡ್ ಪೂರ ಟಿಕ್ಕ ಬೊಕ ಚಿಕನ್ ಟಿಕ್ಕ, ಫಿಶ್ ಫ್ರೈ ಟಿಕ್ಕ ಪೂರ ಔಟ್ ಸೈಡ್ ಮಂತ್ ತಿಂದು ಭಾರಿ ಖುಷಿ ಆಪುಂಡು ಒಂಜಿ. ಬಟ್ ವೆದರ್ ಎಡ್ಡೆ ಉಂಡು. ಎಂಕಲ್ ಎಂಕಲ್ ಇಪ್ಪುನ ಹಿರ್ಬೇಕು, ಎಂಕಲ್ ಸಕ್ಲ ಆಗ್ಬೇಕು. ಒಂಜಿ ಒಂದು 5 ಕಿಲೋಮೀಟರ್ ಇಂಚಿ. ವೆದರ್ ಒಂಚೂರು ಹಾಟ್ ಉಂಡು, ಬೆಚ್ಚ ಇರ್ಬೇಂಡೆ. ಸೊ ಎಂಕ್ಲು ಗುರುವಾರ ಬೈತ ಬಯ್ಯಡ್ ಎಲ್ಲ ರಜೆ ಉಂಟು. ಶುಕ್ರವಾರ ಅಂಚ ತಿರುಗೊಂದು ಬೈತ. ಮಿತ್ತದ ಬ್ಲ್ಯಾಕ್. ಬ್ಲ್ಯಾಕ್. ಉಲ ಎಟ್ಟೆ ಬೈತಿಪ್ಪುನು ಪಲ್ಟಿ ಮಂತಾನೆ. عبد الرحمن، لا قفا بسرعة. شوف عندها. ಸಾಸ್. شفتها هسه مظبوط. ಟೇಸ್ಟ್ ಆಪುಂಡು. I will prepare. What? Yes, this one. See this one, this one, limo. Stop. Bharat ಅಲ್ಲೇ ದಾಂದೋಲ್ಲರೆ ಪಂಡ ಒಂದು ಟೊಮೆಟೊ ಸೂರಿಪುಣೆ ಆರ್ದಾನ ಅಡ್ಡ ಕೊಡ್ತೀನಿ ಅಂಚ ಅಡ್ಡ ಪೂರ ಅಂದೆ ಚಾರ್ಜ್ ಖಾಲಿ ಆತನ ಪಂಡ ದಾದ ಗೊತ್ತಿಲ್ಲ ಸಂಗತಿ ಹಾ ನಮ್ಮ ಪಾರ್ಟಿ ಉಂಟದೆ ಗ್ರ್ಯಾಂಡ್ ಔಟ್ Grand out. ಬೋಡದು ಒಂಜಿ 5 ಕಿಲೋ ಟೊಮೆಟೊ. ಡಾಕ್ಟರ್ ಚಾ ದಾನೆ ಇತ್ತೆಂಚ ಗೊತ್ತಿಲ್ಲ ಅವ ಜೋರ್ ದಕ್ಕೋ. ಪಂಡ ಅವ ಜೋರ್ ದಕ್ಕೋ. ನಂಬರ್ 1. ಅವ ಐನಿ ಟೊಮೆಟೊ ದಕ್ಕೋ. Tikka ready, fish fry tikka ready ಆತಂడి. بعد كمل الدجاج يجي. ಫಿಶ್ ಫ್ರೈ ಟಿಕ್ಕ ರೆಡಿ ಆತಂಡಿ. ರಬಕ್ಕ ತೂ ಬರ್ತನು, ಒಂಜಿ ಬ್ಲೂ ಜಲ್ಲು ಬಾಡ್ನು ಅಲ್ಪ ಐತಿನ ಆ ತೂ ರಬಕ್ಕ ಬತ್ತುಂಡು. ಬ್ಲೂ ಟೈಪ್. ಬ್ಲೂ ಟೈಪ್ ಅಂಚರ ಜಲ್ಲು ಸೂಕು ರಬಕ್ಕ ಬತ್ತುಂಡು. ಪಿದೆ ಪೂರ ಪೂನ ಜಾಸ್ತಿ ಯೂಸ್ ಮಲ್ಪೆರೆ. ರಜದೆ ಹೌದು. ನಾ ಜಲ್ಲು ಬತ್ತಲೆ. ಅವಚಿಯ. ಜಲ್ಲು ಜಲ್ಲು. ಅವ ಒಂದೇ ಐನ. ಹಾ, ಅವ ಜಲ್ಲು. ಜಲ್ ಅವ ಹೈನಿ ಅವ. ಬಾಸ್ ಬಾಸ್ ಅಬ್ದುಲ್ಲಾ ಬಾಸ್ ಬಾಸ್. ದಾದನೆ ಫೈರ್ ಆತಿಯ. ಸಾರಾ. ತಮಾಷಾ. ಪ್ರೆಸ್ ಮಾಡ್ಬೋದು, ಓಪನ್ ಮಾಡ್ಬೋದು. ರಾವಚಿಯ ಜರೂರ ಹಾಕಿ ಹಾಕಿ ಅವರು ಇತ್ತ ಹೋಗ್ತಾರ ಇದು ಬರ್ತಾರೆ ಇರ್ಬಿಲ್. ಪಾಡೆಟ್ಟಿಗೆ ತೂ ಬತ್ತುಂಡು ರಬಕ್ಕ ಜಲ್ಲು. ಅವ ಸೇಮ್ ಸೇಮ್ ಪೆಟ್ರೋಲ. ಹಾ, ಓ ಜಲ್ಲದ ಕ್ಯಾಪ್ ರಟ್ಟೆ ಮುಲು. ಕಪ್ಪ.